ಸೊ ಈ ವರ್ಷ ಒಂಜಿ ನಮ್ಮ ಚೇತು ಇಲಾಖೆ ಮಲ್ಪುಗ ಅಂದು ನಮ್ಮ ಆರು ಒಂಜಿ ಪಂಡೆ ಪಾತ್ರೆಗೆ ಪೂರ ಇಡೀ ಟೀಮ್ ಇತ್ತೆ ಒಂಜಿ ಕೋಟೆಲ್ ಒಂಜಿ 30-40 ಜನ ಇತ್ತು ಐತೆ 30 ಜನ ಕುಡ್ಲ ಬೈದ ಸೊ ಏರ್ಲ ಪಂದ್ ಬೈದಿನ ತಕೊಳು ಯಾರು ಬರ್ಪಂದು ಆಗಲ್ಲ ಸೋಚಿರ್ ಬೈದು ಪುರಕುಲ್ಲ ಸೊ ಐನಾರ್ತ್ ಕೋಟೆಲ್ ಕಲೆಕ್ಷನ್ ಮಲ್ದ ಉಡ್ಪಿಡು ಇನಿ ಕುಡ್ಲ ಬೈದ ಸೊ ಕುಡ್ಲ ಡೆಡ್ ರೆಸ್ಪಾನ್ಸ್ ತಗೊಂಡು ಹೊಸ ಬೆಳಕು ಪನ್ಪಿನ ಸಂಸ್ಥೆಗೆ ಬೆಳಕಾಪಿನಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಟೀಮ್ ಶಟರ್ ಬಾಕ್ಸ್ ದಕ್ಕಲು ಮಲ್ತೊಂದುಲ್ಲೇರು ಕೋಡೆ ಉಡುಪಿಡಿತ್ತೇರು ಇನಿ ಕುಡ್ಲಗ್ ಬೈದೇರು ಬಹುಶಃ ನಮ್ಮ ಅನಾಥೇರ್ ಮತ್ತು ಏರುಲ್ಲೇರು ಅಕ್ಲೆಗೊಂಜಿ ಈ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿದ ಸಂದರ್ಭ ಅಕ್ಲೆಗೆ ನೆರವಾಪಿನಂಚಿನ ಒಂಜಿ ಬಾರಿ ಮಲ್ಲ ಪುಣ್ಯದ ಕಾರ್ಯನ ಮಲ್ತೊಂದುಲ್ಲೇರು ಸೊ ನಮ್ಮ ಸಚಿನ್ ಶೆಟ್ಟರ್ ಅಂಚೆ ನಕ್ಲ ಹೋಲ್ ಟೀಮ್ಗೆ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದು ಈ ಒಂಜಿ ಇನಿಷಿಯೇಟಿವ್ದ ಬಗ್ಗೆ ನಮ್ಮ ಸುದೀಪ್ ಶೆಟ್ಟರ್ ಒಂಜಿ ರಡ್ಡು ಪಾತೆರ ಸೊ ಒಂಜಿ ಬಾರಿ ಬಂಗದ ಆಶ್ರಮ ಒಂಜಿ 180 ಮೆಂಬರ್ಸ್ ಉಲ್ಲೇರ ಅಲ್ಪ ಸೊ ಅಗಲೆಗ್ ಇಮಿಡಿಯೇಟ್ ಒಂಜಿ ಸೊಲ್ಯೂಷನ್ ಅಂದ್ರೆ ಎಂಕಲ್ ಫ್ರೆಂಡ್ಸ್ ಒಟ್ಟದು ಮಲ್ತ ಬಟ್ ಅವು ಆತಿಯ ಒಂಜಿ ಮಲ್ಲ ರೀತಿದ ಹೆಲ್ಪ್ ಬೋರ್ಡ್ ಇಪ್ಪುಂಡು ಸೊ ಎಂಕಲ್ ಏನ ರಿಕ್ವೆಸ್ಟ್ ಮಲ್ಪಂಡ ಒಂದೊಂಜಿ 2 ದಿನದ ಮಟ್ಟಿಗೆ ಎಂಕಲ್ ವೇಷ ಪಾಡ್ದಾಡೆ ಕೊರೊಂದುಲ್ಲ ಸೊ ಇನ್ ಫ್ಯೂಚರ್ಡ್ ಇರಾಣ ದಾನಿಲಿತ್ತೆರಡ ಆಶ್ರಮ ಕೊರ್ಪೇಡ್ ಆಗಲ್ಲ ನೆಕ್ಸ್ಟ್ ಲಾ ಕೊರೊಲಿ ಬಟ್ ಈನ ಮನ್ಪಂಡ ಎಲ್ಲಂಜಿ ಶನಿವಾರ ಮುಟ್ಟಲ್ಲ ಒಂದು QR ಕೋಡ್ ಅವಡ ಅಕೌಂಟ್ ನಂಬರ್ ಆಕ್ಟಿವ್ ಇಪ್ಪುಂಡು ಸೊ ಏರ್ ಮಾತ ಪಾಡ್ರೆಗುಳ್ಳಿರು ದೈಜಿ ವರ್ಲ್ಡ್ ವಾಹಿನಿ ಮುಖಾಂತರ ಪನೊಂದುಲ್ಲ ಮಲ್ಲ ಅಮೌಂಟ್ ಮಲ್ತ್ ಕೊರ್ಕ ಸೊ ಅಂಚಾದ ಏರ್ ನನಲ ಪಾಡ್ದು ಜರ ಏತ್ ಅಮೌಂಟ್ ಲವ್ ಆಗಲೆ ಕೈ ಏತ್ ಸಾಪುಂಡ ಆತ ಅಮೌಂಟ್ ನನಲ ಪಾಡೋಲಿ ಕೆಲರು ಎಣ್ಣು ಬರ್ಚಿ ಇನಿಕ್ ಎಂಡ್ ಅಂದ್ ಶನಿವಾರ ಮುಟ್ಟ ಪಾಡೋಲಿ ಸೊ ಶಟರ್ ಬಾಕ್ಸ್ ಯೂಟ್ಯೂಬ್ ಚಾನಲ್ ಅವಡ ಇನ್ಸ್ಟಾಗ್ರಾಮ್ ಅವಡ ಇದ್ರ ಬಗ್ಗೆ ಅಪ್ಡೇಟ್ ಕೊರೊಂದೆಪ್ಪು ಸೊ ಈನೆಲ್ಲ ಮೂರು ಇನ್ಫಾರ್ಮೇಷನ್ ಬೋರ್ಡ್ ಅವು ಅವಲ್ಲಿ ಅವೇ ಒಂಚಿ ಪರಿಹಾರ ಒಂದು ಮಲ್ಪವರೆಗೋಸ್ಕರ ಎಂಕಲ್ ಇಡೀ ಟೀಮು ಒಂದು ಮಲ್ತದಲ್ಲ ಎಸ್ ಬಹುಶಃ ನಮ್ಮ ಸೋಷಿಯಲ್ ಮೀಡಿಯಾ ತಗೊಂದಿಲ್ಲ ಬಾರಿ ಇರೆಗ್ ಈ ಒಂಜಿ ಲುಕ್ ಬಾರಿ ಶೋಕ್ ತೋಜನ್ನು ಮಾತ ಪನೊಂದುಲ್ಲೇರು ಆಂಡ ನಮ್ಮ ತೋಡ ಇನಿ ಒಂಜಿ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಆಂಡಲ ಇನಿ ಮಾನವೀಯ ಕಾಳಜಿ ನಕಲು ಮೆರೆವು ನಂಚಿನ ಒಂಜಿ ಬಾರಿ ಮಲ್ಲ ಪುಣ್ಯದ ಬೇಲೆ ಮಾನವೀಯ ಕಾರ್ಯನು ಶಟರ್ ಬಾಕ್ಸ್ ಟೀಮ್ ಅಕಲು ವೇಷ ಪಾಡದು ಮಲ್ತೊಂದುಲ್ಲೇರು ಸೊ ಶೆಟ್ರೆ ಹೊಸ ಬೆಳಕು ಸಂಸ್ಥೆಗೆ ನೆರವಾವಡು ಬಂದು ದಾಯಿ ಇರೆಗೆ ಮನಸ್ಸಾಂಡು ಬಂತು ಸುರುಕದ ನಮ್ಮ ಡೈಜಿವರ್ಲ್ಡ್ ಚಾನಲ್ಗೆ ಮಸ್ತ್ ಥ್ಯಾಂಕ್ಸ್ ಸೊ ಹೊಸ ಬೆಳಕು ಬಂದ ನಮ್ಮೊಂಜಿ ಟೀಮ್ ಪಂಡ ನಮ್ಮ ಚೇತನ ಬೈನಗಳ ಒಂಜಿ ಬೈತ್ ಪಂಡ ಆಶ್ರಮ ಮಸ್ತ್ ಬಂಗಡುಲ್ಲಿರು 180 ಜನ ಮಟ್ಟ ವೃದ್ಧರುಲ್ಲಿರು ಸೊ ಲಾಸ್ಟ್ ಒಂಜಿ ಬಾಲ್ಯ ಮಲ್ತಿತ್ತು ಈ ಸತಿ ಅಂಪ್ಲೆ ಮತ್ತೆ ಪಂಡ ಪ್ರಾಯದಗಳು ಹೆಲ್ಪ್ ಆಡು ನಮ್ಮಲ ಇಲ್ಲಡ ಆದಾಜಿನಗಳು ಉಳ್ಳಿರು ಸೊ ಆಗ್ಲಿಂದ ಬೇಜಾರ ಮನ ಆಡೆ ಪೋತುನಾಗ ಆಗಲಿ ಏರ್ಲಿಜ್ಜಿ ನಮ್ಮ ಫೋನ್ ಖುಷಿ ಹೋಗ್ತಾನಾಗಲಿ ಬಟ್ ಆಗಲಿ ಉಪ್ಪರ ಕಟ್ಟ ವ್ಯವಸ್ಥೆ ಮತ್ತೆ ಪಂಡ ಉಂಡು ವ್ಯವಸ್ಥೆ ಆನಲ ಜನ ಜಾಸ್ತಿ ಉಳ್ಳಿರು ಸೊ ಈಗ ಹೆಲ್ಪ್ ಆಡು ಒಂಜಿ ನಮ್ಮ ಒಂಜಿ ಲಾಸ್ಟ್ ವರ್ಷ ಪಾಡ್ದಿರ್ತಿಜ್ಜಿ 2 ವರ್ಷ ಒಂಜಿ ಬಾಲ್ಯ ಪಾಡ್ತಿ ಸಾನ್ವಿ ಬಾಲ್ಯ ಪಾಡ್ದಿತ್ತ ಸೊ ಪೋಯ್ ವರ್ಷ ಪಾಡ್ದಿರ್ತಿ ಪೂರ ಬಿಸಿ ಇತ್ತ ಸೊ ಈ ವರ್ಷ ಒಂಜಿ ನಮ್ಮ ಚೇತು ಇಲಾಖೆ ಮಲ್ಪುಗ ಅಂದು ನಮ್ಮ ಆರು ಒಂಜಿ ಪಂಡೆ ಪಾತ್ರೆಗೆ ಪೂರ ಇಡೀ ಟೀಮ್ ಇತ್ತೆ ಒಂಜಿ ಕೋಟೆಲ್ ಒಂಜಿ 30-40 ಜನ ಇತ್ತು ಐತೆ 30 ಜನ ಕುಡ್ಲ ಬೈದ ಸೊ ಏರ್ಲ ಪಂದ್ ಬೈದಿನ ತಕೊಳು ಯಾರು ಬರ್ಪಂದು ಆಗಲ್ಲ ಸೋಚಿರ್ ಬೈದು ಪುರಕುಲ್ಲ ಸೊ ಐನಾರ್ತ್ ಕೋಟೆಲ್ ಕಲೆಕ್ಷನ್ ಮಲ್ದ ಉಡ್ಪಿಡು ಇನಿ ಕುಡ್ಲ ಬೈದ ಸೊ ಕುಡ್ಲ ಡೆಡ್ ರೆಸ್ಪಾನ್ಸ್ ತಗೊಂಡು ಸೊ ಮಸ್ತ್ ಥ್ಯಾಂಕ್ಸ್ ಪಂಡ ಏರ್ ಮತ್ತು ನಾನು ಡೊನೇಷನ್ ಮಲ್ಜಿಯರು ಶನಿವಾರ ಮಟ್ಟ ಪನ್ಲೆಗನೆ ಆಡಮಡ ದೀಪ ಸೊ QR ಕೋಡ್ ಅಕೌಂಟ್ ನಂಬರ್ ಪೂರ ಲೈವ್ ಇಟ್ಟು ಬರೋದುಂಡು ಅಂಜೆ ಲೈವ್ ಸೇವದು ಉಪ್ಪುಂಡು ಸೊ ಬಗ್ಗೆ ಇನ್ಸ್ಟಾಗ್ರಾಮ್ನಾಗ ಆಯ್ತಾ ಪೋಸ್ಟ್ ಪೂರ ಪಾಡ್ದುಪ್ಪು ಶಟರ್ ಬಾಕ್ಸ್ ಫ್ರೆಂಡ್ಸ್ ಸೊ ಆಯ್ನ ಜನ ಒಂಜಿ ಆಶ್ರಮಕ್ಕೆ ಪಂಡ ನಿಗಲು ₹1 ₹10 ಇಪ್ಪಡು ಅವು ನಮ್ಮ ಏತ್ಕೊಂಡಲ್ಲ ಅವು ನಮ್ಮ ಕಮ್ಮಿ ಎತ್ತವು ಪೂರ ಅವು ಎಡ್ಡೆ ಎತ್ಕೊಂಡಲ್ಲ ಸೊ ಕಿಂಜ ಅಮೌಂಟ್ ಒಂದು ಡೌನ್ ಮಾಡ್ತು ಸೊ ₹10 ಕೊಂಡ ನನಗೆ ಬೆಸ್ಟೇ ಸೊ ಆಯ್ನ ಜನ ಸಬಡ ನಂಬಲಿ ಈ ಒಂದು ಆಶ್ರಮ ಮಿತ್ತು ಬಾಡ್ಗ ಥ್ಯಾಂಕ್ ಯು ಎಸ್ ಹೊಸ ಬೆಳಕು ಪನ್ಪಿನ ಆಶ್ರಮ ಅಲ್ಪ ಅನಾಥೆರಿಪ್ಪುನು ಪೊಪ್ಪ ಇಜ್ಜಂದಿನಕುಲು ಅಮ್ಮ ಇಜ್ಜಂದಿನಕುಲು ಅತನ ಅಕ್ಲೆಗೆ ಜೀವನಡಿ ಏರ್ಲ ಇಜ್ಜಂದಿನಕುಲು ಪನ್ಪಿನ ಒಂದು ಆಶ್ರಮ ಪಂಡ ಅವು ಹೊಸ ಬೆಳಕು ಅಕ್ಲೆಗೆ ನಮ್ಮ ಅಸ್ತಮಿದ 2 ದಿನ ಒಯ್ಕೊಯ್ಕ ಖರ್ಚು ಮಲ್ಪ ಆಂಡ ಈ ಮೂಲಕ ನಮ್ಮ ಟೀಮ್ ಶಟರ್ ಬಾಕ್ಸ್ ಆ ಒಂದು ಆಶ್ರಮಕ್ಕೆ ಬೆಳಕಾಪುನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡದ ಜನಕುಲು ಮಾನವೀಯ ಬೇಲೆಡಿ ಏಪಲ ಏರೆಲ್ನ ಕೈ ಬಿಡ್ತಿದ್ದೀರು ಬೊಕ್ಕ ಶಟರ್ ಬಾಕ್ಸ್ ಪಂಡ ಅಕ್ಲೆನೆ ಆಯ್ನಂಚಿನ ಒಂಜಿ ಮಲ್ಲ ಫ್ಯಾನ್ ಬೇಸ್ ಇತ್ತಿನ ಸಂಸ್ಥೆ ಅಂಚ ಅದು ಕುಡ್ಲ ಬೊಕ್ಕ ಉಡುಪಿದ ಜನಕುಲು ಮೊಕ್ಕಲ್ನ ಈ ಒಂಜಿ ಮಾನವೀಯ ಕಾರ್ಯಕ್ಕೆ ಕೈ ಜೋಡಿಸಲು ಪಂಡ ನಮ್ಮಲ್ಲ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ